Hi ಲಬುಡ್ family guys, good morning ಮಾತಾಡಿಗ್ಲ. Actually ನೀ ದಾದಾ ವ್ಲಾಗ್ ಪಂಡ ನಮ್ಮನ ಮಿತ್ರ ರೂಮ್ಗೆ ಅನ್ ಪೋತಿಜಿ ಪಂಡ ಸೆಟಪ್ ಮಲ್ದಿಜಿ. ಸಾನು ಬಾಬುಗೆ ಒಂಚೂರು ರೂಮ್ ಸೆಟಪ್ ಮನ್ಪರಂಡು. ಅಲ್ಲಿಗೆ ಒಂಜಿ ಕೆಲವೊಬ್ಬರ ದಾದನ್ ಪೇರು ಕಂಫರ್ಟ್ ಅದು ಪೋಡತೆ. ಅದಕ್ಕೋಸ್ಕರ ಎಂಕುಲೊಂದು ಕೆಲವು ಎನ್ನದ ಎಂಚ ರೂಮ್ ಒಂದು ಓಡ್ ಪಂದ್ ಅಂಚ ಅಂದ್ ಪ್ಲ್ಯಾನ್ ಮಲ್ತದ. ಓಕೆ ಗೈಸ್, ಇತ್ತೆ ಶಾನು ಬಾಬು ಬೊಕ್ಕ ನಮ್ಮೇರು ಪಿದೆ ಮೂಲು ಕುಲ್ದೇರು. ತುಲೆ ಕುಲ್ ತೂ ಒಂದುಪ್ಪರು. ಒಬ್ಬ ಸೂರ್ಯ ಕಣ್ಣಿಗೆ ಹಾಕುವೇರು ಅದೇ ಅಂದಿಗೆ. ಗಾಯಸ್, ಮಕ್ಕಳು ಎರಡು ಜನ ಕೇಪಲ ಅಂಚನೆ ಕಾಣ ಬತ್ತದ. ಒಂಚೂರು ಈ ದಾದನ ಪೇರು ಪರಿಸರ ವೀಕ್ಷಣೆ ಮನ್ ಪರಿಪುಂಡು ಎರಡು ಜನಕ್ಲ. ವೀಕ್ಷಣೆ ಪಂಡ ಮೇರೆ ಕೊಂಚ ಬಾರಿ ಇಷ್ಟ ದಾದನ. ಅನ್ನ ಪಂಡ ತೂಪಿನ ಬೊಕ್ಕ ಹೆಚ್ಚಿನ ಜೋಕ್ಲೆಗ್ ಈ ಗ್ರೀನರಿ ಪಂಡ ಮಸ್ತ್ ಇಷ್ಟ. ಕಾಂಡೆ ಕಾಂಡೆ ಒಂಜಿ ಪಿದೈಡ್ ಕುಲ್ದು ಒಂಚೂರು ದೊಂಬುಲ ಬೂರೋಡು. ಅಂದ್. ಲಾಯ್ಕ್ ಆಪುಂಡು ಮೇರೆಗ್ಲ. ಮೇರ್ಲ ಒಂಚೂರು ತೂದು ಮನಿ ಪಂದ ಶೋಕು. ಆಕ್ಚುಲಿ ಗೈಸ್, ನಾರ್ಮಲ್ ಡೇಸ್ ಎಂಚ ಪಂಡ ಬೇಗಲೆ ತೊಂಬರ್ ಪೇರು ಪಿದೈ ಪಂಡ ಏಳರೆ ಕ್ಲಕ್ ಅವನಲ್ಲೇನು ಒಂಜಿ 5 ನಿಮಿಷ ಖಾಲಿ ತಿರುಗುವೇರು. ಅವೇ ಸ್ಯಾಟರ್ಡೆ ಸಂಡೇ ಅಂಡ ಒಂಚೂರು ಕಾಲು ಗಂಟೆನ ಪೂರ ಕುಲ್ಲುವೇರು. ನೀ ಆಕ್ಚುಲಿ ಸ್ಯಾಟರ್ಡೆ ಅಂಚ ಅದು ಒಂಚೂರು ಜಾಸ್ತಿ ಬರ್ತು ಕುಲ್ದೇರು ಅಂತ ಯಾನ್ಲ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದೆ. ನಾರ್ಮಲ್ ಡೇಸ್ ದಾಂಡ ಅವಸರ ಅವಸರ ಆಪುಂಡು. ಅಂಚ ಗೈಸ್, ತುಕ್ಕಿ ತಿಂಗ್ಳಿಗೆ ಒಂದು ಚಾಪರ್ ರೆಂಡು ಚಾಪಾಡ್ದು ಎಂಗುಲು ಬ್ಲಾಗನ್ನು ಸ್ಟಾರ್ಟ್ ಮನ್ಪ. ಗೈಸ್, ಎಂಕಲ್ನ ಚಾ ಪೂರ ಪರ್ದಾಂಡ್, ಶಾನು ಬಾಬುಲ ಚೂಚಿದಾಂಡ್. ಇತ್ತೆ ಐಕೋಸ್ಕರ ಒಂಜಿ ನಮ್ಮ ರೂಮ್ ಸೆಟಪ್ ಮನ್ಪರುಂಡು ಸಾನಿ ಬಾಬಾಗ್. ಆಕ್ಚುಲಿ ತೂಲೆ ಮೂಲು ಈ ಪ್ಲೇಸ್ ಇತ್ತೆ ಅಲ್ಲಿಗೆ ತೊಟ್ಟಿಲ್ ಕಟ್ಟೋಡು. ಸೇಮ್ ಇಲ್ಲಡ್ ನಮ್ಮ ಕಟ್ಟದ ತುಲೆ ಅಂಚೆನೆ ಈ ಪ್ಲೇಸ್ ಬರೋಡು. ಅಲ್ಲಿಗೆ ತೊಟ್ಟಿಲ್ ಬೆಡ್ ಪೂರ ಇಂಚಿ ಕಾಣೋಡು ನಮ್ಮ. ಸೊ ಒಂದೇನು ಅಂಚಿ ಶಿಫ್ಟ್ ಮನ್ಪೊಡು. ಐಕೋಸ್ಕರ ಇತ್ತೆ ರಾಜೇರ್ ಪಂಡೇರು ನಮ್ಮ ಒಂಜಿ ಇತ್ತೆ ಒಂಜಿ ರಪ್ಪ ರಪ್ಪ ಮಲ್ತೊನ್ಗ ಬಾಲೆ ಎಂತು ಜೇಯ್ದೊಲತೆ. ಐಕೋಸ್ಕರ ಒಂಜಿ ಬತ್ತ ಅಲ್ಲಿ ಆಕ್ಚುಲಿ ತಿರ್ತು ಜೇಯ್ದೊಲು ಬಾಲೆ ದಬ್ಬಂಡ ಧೂಳ್ ಪೂರ ಆಪುಣತೆ. ಐಕೋಸ್ಕರ ಅಲ್ಲಿ ತಿರ್ಚಪುಟ ಅಂದ. ಗಾಯ್ಸ್, ಇತ್ತೆ ನಮ್ಮ ಒಂಜಿ ರಪ್ಪ ರಪ್ಪ ಒಂಜಿ ನಮ್ಮ ರೂಮ್ನು ಶಿಫ್ಟ್ ಮಂತೊನ್ಗ. ಶಿಫ್ಟ್ ಮಂತ್ ಬೊಕ್ಕ ಯಾನ್ ಕುಡ ಪಾತೆರ್ವೆ ಗಾಯ್ಸ್. ಇತ್ತೆ ರಾಜರು ಪೂರ ಪೀಸಿನ್ ಪೂರ ಕತೆ ತೊಂದುಲ್ಲೇರು. ಎಂಕ್ಲೆಗ್ ಉಂದೆ ಬೇಲೆ ಮರ. ಯಾನ್ ಏ ಪ್ರತಿ ಸತಿ ಬತ್ತಂಡಲ್ಲ ಹೊರ ಕತೆ ಪುನು ದೀಪಿನಿ, ಕತೆ ಪುನು ದೀಪಿನಿ. ಅವೇ ಎಂಕ್ಲೆ ಬೇಲೆ. ಆಕ್ಚುಲಿ ಐಟ್ ಒಂಚೂರು ದಾದನ ಜಾಲಿ ಆಪುಂಡು. ಲಾಸ್ಟ್ ಟೈಮ್ ಅವೇ ವಿಡಿಯೋ ಇದೆ ನಮ್ಮ ಬಲ್ದಿನಿ. ಒಂಜಿ ತುಳು ಕಪಲ್ ಬಂದು ತುಲೆ ಮಿತ್ ಲಿಂಕ್ ಬರೊಂದುಂಡು. ಆಯ್ತು, ಒಂಜಿ ಬ್ಲಾಗ್ ಮಲ್ತಿತ್ತೆ ಎಂಕು ಪಿ ಸಿ ಸೆಟಪ್ the ಆಯ್ತು ಮಂತಿತ್ತ. ಅಂಚ ಬಲ್ತಿತ್ತನ್ ವಿಡಿಯೋ. ಇತ್ತೆ ಪೂರ ಕತೆ ತೊಂದುಲ್ಲೇರು. ಆಯ್ತ, ಆ ಒಂಜಿ ಪ್ಲೇಸ್ ಗ್ಯಾಂಪ್ ಪೋಪುಜಿ ಕತೆ ಪರೆ ದಾಯೆ ಎಂಕ ವಾರ ಲಾವಂದು ಬೊಕ ಓಲೋಲ್ ಎಡ ಬಾರಿ ಕಷ್ಟ ಆಪುಂಡು. ಈ ರೋಡೆ ಪೋಪಿನಿ ಗಾಯ್ಸ್. ಅಂಚ ಯಾನ್ ಆರ್ನ ವಯರ್ ಗೇರ್ ಪೂರ ಒತ್ತಾರೆ ಪೋಪುಜಿ, ಸಾರಿ, ಮುಟ್ಟರೆ ಪೋಪುಜಿ. ಆಕ್ಚುಲಿ ವಿಷಯ ಪಂಡ ನನ್ನ ವರ್ಕ್ ಫ್ರಮ್ ಹೋಮ್ ಮುಲ್ಪಾರ್ದ ಮಲ್ಪುವೆರ್. ಅಂದ್. ಸದ್ಯ ಅಲ್ತ ಬಿಜೆ ಬರ್ಪಿನ ಫುಲ್ ಪ್ಲಾನ್ ಆವೊಂದುಂಡಿತ್ತು. ಸದ್ಯ ನಾನು ಒಂತೆ ದಿನ ಅವು ಬಾಲೆದ ಒಂಜಿ ಸ್ಪೆಷಲ್ ಒಂಜಿ ವಿಡಿಯೋ ಉಂಟು. ಅವು ಒಂಜಿ ನಿಕ್ಕೆ ಗೊತ್ತಿಪ್ಪು ದಾದ ಒಂಜಿ ಪೊಣ್ಣು ಬಾಲೆ. So, ದಾದ ಉಪ್ಪು ಎನ್ನುಲೆ ಅಂದ್. ಅವು ವಿಡಿಯೋ ಬರೋದುಂಟು. ಸೊ ಐಕೊಂಚೂರು ವೇಟ್ ಮಲ್ಪುವೆ ಆತನೆಟ್ಟ. ಐಕೋಸ್ಕರ ಇತ್ತೆ ಎಂಕುಲವೆ ಫಸ್ಟ್ ಮೂಲ ಇತ್ತೆ ಮೇರೆಗೆ ವರ್ಕ್ ಫ್ರಮ್ ಹೋಮ್ the ಒಂಜಿ ಸೆಟಪ್ ಮಲ್ಪೊಡು ಫಸ್ಟ್. ಅದು ಏನ್ ಸರಿ ಇಲ್ಲದ. ಈ ಸರಿ ಪಿಜಿನ್ ಪ್ರಬೋಂದುಂಡು. ಚಟ್ ಚಟ್ ಒಪ್ಪ. ಪಿಜಿನ್ ಅದೇ ಮೂಲೊಂದು ಪಿಜಿನ್. ಒಪ್ಪ ಇಕ್ಕಿನ ಚಾನ್ಸ್ ಒಂದು ಹಾಕುತ್ತಾರೆ. ಗಾಯ್ಸ್, ಎಂಕುಲು ಅಚಾನಕ್ ಅದೊಂಜಿ ತಿಬಾರ್ಗ್ ಬರೋಡಾಂಡ್. ತಿಬಾರ್ ಜಾತ್ರೆ ಮನದಾನಿ ಎಂಡ್. ಸೊ ಮಸ್ತ್ ರಶ್ ಉಪ್ಪುಂಡು. ಐಕೋಸ್ಕರ ಎಂಕುಲು ದುಮ್ನಾನಿಯೇ ಬತ್ತೀನಿ. ಅವು ಪ್ಲ್ಯಾನ್ ಇತ್ತಿಜಿ ಪೋಪಿನ. ಅಂಚ ಈ ರೂಟಿಂದ ನಡುಟೆ ಒಂಜಿ ರಪ್ಪಕ ಪೋದು ಬರೋಡಾಂಡ್. ಅಂಚ ತೂಲೆ ಗೈಸ್, ಒಂದು ತಿಬಾರ್, ತಿಬಾರ್ದ ಜಾತ್ರೆ. ಮೂಲು ಕೈ ಮುಗ್ಯರ ಬೈದ. ಸಾನ್ವಿ ಬಾಬನ್ಲ ಫಸ್ಟ್ ಟೈಮ್ ಅದೇ ಒಂಜಿ ಅಡ್ಡ ಬೂರಾದ್ ಪೋಕ ಪಂದ್ ತಿಬಾರಿಗೆ ಬತ್ತ. ತೂಲೆ ಗಾಯ್ಸ್, ನಮ್ಮ ಒಂಜಿ ಊರ್ದ ತಿಬಾರ್ದ ಜಾತ್ರೆ ಎಂಚ ಉಂಡು ನಿಕುಲ್ ಪೂರ ತೂಲೆ. Guys ಎಂಕಲ್ನ ಪೂರ ರೂಮ್ ಪೂರ ಕ್ಲೀನ್ ಪೂರ ಮಲ್ತಾಂಡು ನಿಕುಲು ತೂವೊಂದುಪ್ಪರೆ ಕಡೆ ಎಂಚ ಇತ್ತಂಡು ಇತ್ತೆ ಎಂಚ ಆತಂಡು ಪಂದ್ ತೂವೊಂದುಪ್ಪರು ನಿಕುಲು ಎನ್ನೊಂದುಪ್ಪರು ಇತ್ತೆ ಒಂದು ಲೈಟ್ ಪೂರ ದಾಗ್ ಮೇರ್ ಪಾಡ್ದರ್ ಇಂದ್ ಎಂಕಲ್ನ ಸಾನ್ವಿ ಬಾಬಾಗ್ ಲೈಟ್ ತೂಪಿನ ಪಂಡ ಮಸ್ತ್ ಇಷ್ಟ ಇತ್ತೆಲ ಲೈಟೇ ತೂವೊಂದುಲ್ಲಲು ಅಂಚ ಐಕೋಸ್ಕರ ಲೈಟ್ ಪೂರ ಅಲ್ಲ ಮೇರ್ ಫುಲ್ ಚಾಲೆ ಮಲ್ತಿತ್ತೇರು ಈ ತೊಟಿಲ್ ಕಟ್ಟರೆ ಉಂಡು ಬಾಲೆಗ್ ಐಕೋಸ್ಕರ ಒಂಜಿ ಸೀರೆ ಅಮ್ಮನ ಸೀರೆ ರೆಡಿ ಆತಂಡು ಅಲ್ಪ ಇತ್ತೆ ಕಟ್ಟೋಡು ತೊಟಿಲು ಒಂಜಿ ತೊಟಿಲ್ ಕಟ್ಟೊನ್ಗ ಬಾಲೆನ್ ಬೊಕ್ಕ ತೊಟಿಲಿಗ್ ಆ ಬಾಲೆನ್ ಪೊಪ್ಪನಿಲ್ಲದ ತೊಟಿಲಿಗ್ ಮಲ್ಪುಗ ಕುಂಟುತು ತೊಟಿಲಿಗ್ ಗಾಯಸ್ ರಾಜರು ಬತ್ತೇರು ಒಂಜಿ ತೊಟಿಲ್ ಕಟ್ರೆ ಅರ್ನ ಮೊಮ್ಮಿನ ಅದೇ ಅರ್ನ ಮೊಮ್ಮಿನ ಸಾನಿನ ಅಜ್ಜಿನ ಸೀರೆ ಕಟ್ರೆ ಬತ್ತೇರು. ಗಾಯ್ಸ್ ಎಂಗಲ ಸಾನ್ ಬಾಬುನ ತೊಟಿಲ್ ಒಂಜಿ ಮಲ್ಲ ಬೀಚ್ ತೊಟಿಲ್ ಕಟ್ಟುದಿಲ್ಲ ಕಾತನ್ ಮತ್ತೊಂದು ಅಂದ್ ಶಾನಿ ಬಾಬುನ ಹಂದ್ ಅರೆ ನಂಜಿ ತುಕ ಏತ್ ಬರ್ಪುಂಡು ತುಕ ರಾಜರು ಕಟ್ಟದಿನ ಏತ್ ಜಗ್ಗುಂಡು ತುಕ ಇಡ ಮುಟ ಜಗ್ಗುಂಡು ಬಾಬಾ. ಆಕ್ಚುಲಿ ಗಾಯ್ಸ್ ಇತ್ತದಾಕಲು ಇಂಚ ತೊಟಿಲ್ ಕಟ್ಟದು ಬಾಲೆನ್ ಪಾಡೋರಿಜ ಗೊತ್ತುಜ್ಜಿ ಅತ ಬಾಬಾ ಪಾಡ್ಜೆರ್ ಅಜ್ಜಿನಕುಲು ಪೂರ ಇತ್ತುಂಡ 100% ಪನ್ಪೆರ್ ಚೇತಂಡಿ ಗೈಸ್ ಎಂಕುಲು ಪೋತ್ಪುರ ಬತ್ತ ನಾನಿತ್ತೆ ಸಾನ್ವಿ ಬಾಬನ ಮಸ್ತ್ ಧೂಳ ಆತಂಡು ಸೊ ಐಕೋಸ್ಕರ ಇತ್ತೆ ಮೀ ಪಾವಡತೆ ಐಕೋಸ್ಕರ ಬತ್ತದ ಯಾನ್ ಮೀ ಪಾವೊಂದುಲ್ಲಲೇನು ತೂವೊಂದುಪ್ಪರೆ ಎಂಕುಲು ಕುಲ್ಲಾದಲೇನು ಮೀ ಪಾವನು ಬಯ್ಯ ಅಂಚ ಇತ್ತೆಲ್ಲ ತೊಂಬರ್ಪ ತುಲೆ. ಗೈಸ್ ಎಂಗಲ ಸಾನು ಬಾಬನ ಮೀದು ಪೂರ ಆಂಡ್ ಅಂಚ ಇತ್ತೆ ಫಸ್ಟ್ ಟೈಮ್ ದಾದನ ಎಂಕ್ ಒಂಜಿ ವಿಚಿತ್ರ ಆಂಡ್ ಬುಲ್ಪಂದಿನ ತೂದು ಅಲ್ ಮಿಯಾರ ಪೋನಾಗ ಇದ್ರ ಬಾತ್ರೂಮ್ ಪೋಯ್ಬಿಟ್ಟು ಗೊತ್ತಾಪುಂಡಲ್ಲ ಬುಲ್ಪೋಲು ಇನ್ನು ದಾದನ ಗೊತ್ತು ಜಿಂಕಿ ವಿಚಿತ್ರ ಆಂಡ್ ಆಂಡಲ ಮಲ್ಲ ಜಾಲಿ ಆಂಡ್ ತೋಜುಡಲ್ ಮೀದು ಅಂಚ ಇತ್ತೆ ಅಲ್ಲಿಗೆ ಒಂಜಿ ಅಂಗಿ ಮಾತ ಪಾಡೋಡು ರಪ್ಪ ರಪ್ಪ. ಓಕೆ ಗೈಸ್ ನಾನು ಇಡೀ ವ್ಲಾಗ್ ಏನು ಮನ್ಪೆ ಅಂತ ಬಟ್ ನಾನು ಬುಡ್ ಪೂಜೆ ಸಾನ್ವಿ ಬಾಬೆ ನಾನು ವ್ಲಾಗ್ ಮಲ್ಪರೆ ನೈಟ್ ಆಂಡತೆ ಅಂಚ. ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ವೆ, ಟಾಟಾ ಬಾಯ್.